ದೋಸ್ತಿಲೆ ಇನಿ ಒಂಜಿ ಇಂಟ್ರೆಸ್ಟಿಂಗ್ ವಿಷಯ ನಿಕ್ಕಲ್ನೆದುರು ಕನಬೈದೆ. ನಮ್ಮ ಶಾಲೆ ಕಲ್ಪುನಗ ಪಾಠ ಪುಸ್ತಕಡ್ ರಾಜ ಮಹಾರಾಜರು ರಾಣಿ ಮುಕಲ್ನ ಬಗೆಟ್ ಓದುದು ತೆರಿಯೊಂದು ಬೈದ. ಶಾಲೆ ಕಲ್ಪುನಗ ಸರಕಾರದಾಗಲು ಪಾಠ ಪುಸ್ತಕಡ್ ವಾ ರಾಜರ್ನ ಬಗೆಟ್ ಮಾಹಿತಿ ಕೊಡ್ತಾರ ಆತು ಮಾತ್ರ ತೆರಿಯೊಂದ. ಈ ಪಟ್ಟಿಡ್ ಗಟ್ಟದ ಮಿತ್ತದ ರಾಜರ್ ನಕಲ್ನ ಬಗೆಟ್ ಮಾತ್ರ ನಮಕ್ ಮಾಹಿತಿ ಕೊರೊಂತಿರು ಅಂಡ ನಮ್ಮ ಊರುಡ್ಲ ರಾಜರಿತ್ತಿರು. ಅಕಲು ಭಾರತದ ಸ್ವಾತಂತ್ರ್ಯಗಾದ ಪೊಂಬಾಟ ಮಲ್ತದಿರು ಪನ್ಪಿನ ಮಾಹಿತಿ ನಮಕ್ ಏರ್ಲ ಕೊಡ್ತಜಿರು. ದೋಸ್ತಿಲೆ ನಿಖಿಲಗ್ ನಿಖಲ್ನ ಊರು ಏರ್ ಆಡಳಿತ ಮಲ್ತೊಂದು ಇತ್ತಿರು ಪಂದು ಮಾಹಿತಿ ಇತ್ತಂಡ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಪಾಡ್ಲೆ. ನನಯಾನು ನಿಖಲಿಗ್ ದಾದ ಮಾಹಿತಿ ತೆರಿಪಾಯರೆಪಿದಳ್ದೇನ ಅಡಿಗೆ ಬರ್ಪೆ. ಪಿರಾಕಡ್ ರಾಜರಾಣಿ ನಕಲ್ ಅರಮನೆತ ಮಂತ್ರಿ ಸೈನಿಕರೆಗ್ಲ ತಂಡಾಸ್ ಮಲ್ಪೆರೆ ವ್ಯವಸ್ಥೆ ಇತ್ತಂಡ. ಅಕಲು ತಂಡಾಸ್ ಬತ್ತಂಡ ದಾದ ಮಲ್ತೊಂದಿತ್ತಿರು ಪನ್ಪಿನಿಕ್ ಸರಿಯಾಯಿನ ಮಾಹಿತಿ ಇಂಚ ಉಂಡು. ಪಿರಾಕಡ್ ರಾಜರ್ ನಕಲ್ ಕಲ್ಲು ಇಜ್ಜಿಂಡ ಮರತ ಕಮೋಡ ಮಲ್ತದ ಐನ ಟಾಯ್ಲೆಟ್ ಮಲ್ಪೆರೆ ಗಲಸ ಹೊಂತೇರು. ರಾಜ ಬೊಕರಾಣಿಗೆ ಪಂದ್ ಬೇತಿನಿ ಪಾಯ್ಕಾನೆ ಇತ್ತಂಡ. ಒಂಜಿ ಮಲ್ಲ ಕೋಣೆ ಐಟ್ ಬೊಲ್ಪು ಬೂರಿಯರೆ ಜಾಗ ಅಂಚಿನೆ ನಡುಟು ನೀರು ಜಿಂಜವನ ಕಲ್ಲ ಕಲಂಬಿ ಬರಿಟ್ ಕಲ್ಲಡುಕಿತ ದಿನ ಕಮೋಡ ಇತ್ತಂಡ. ಈ ಕಲ್ಲದ ಕಮೋಡಡ್ ಬೂರಿನ ಗಲೇಜ್ ಸೀದ ಮಣ್ಣದುಲಾಯ್ಪೋದು ಸೇರು ಲೆಕ್ಕ ಮಾಂಟೆ ತೋಡು ದಿಪ್ಪೆದೇರು. ಆತ ತಂದೆ ರಾಜರ್ ನಕಲು ಹೆಚ್ಚಿನಕಲು ತನ್ನಕಲಿನ ಗಲೇಜ್ ದೆಪ್ಪರೆ ಪಂದೆ ಜನ ದೀವಂದಿತ್ತೆರಗೆ ಅಕುಲೆ ಈ ಪಾಯ್ಕಾನಿನ ನೀಟಾದ ತೀಯೋಡಿತ್ತಂಡ್ಗೆ. ನನ್ನ ಅರಮನೆತ ಸೈನಿಕರು ಅಂಚನೆ ಮಂತ್ರಿ ನಕಲೆಗ್ ಅಕಲ್ನ ಯೋಗ್ಯತೆಗೆ ತಕ್ಕ ಬೆಂದರು ಕೊಟ್ಟೆತ್ತ ವ್ಯವಸ್ಥೆ ಇತ್ತಂಡ್ಗೆ. ಸೈನಿಕರು 30-40 ಜನ ಕುಲುನಾತ್ ಮಲ್ಲ ಜಾಗೆಡ್ ಒಟ್ಟುಡು ಕುಲ್ಲದು ತಂಡಾಸ್ ಮಲ್ಪನ ವ್ಯವಸ್ಥೆ ಇತ್ತಂಡ್ಗೆ. ಇಂಡಿಯನ್ ಕಮೋಡ ವೆಸ್ಟರ್ನ್ ಕಮೋಡ ಪನ್ಪಿನವು ಇತ್ತದ ಕಲ್ಪನೆ ಅತ್ತ. ಒಂದು ಸುಮಾರು 5,000 ವರ್ಷದ ಪಿರಾಕ್ದ ಪಂದ ಇತಿಹಾಸ ನಮಕ್ ದೆರ್ತು ತೋಜಾ ಉಂಡು. ಮಣ್ಣುಗರ್ತೊಂದು ಪೋನಗ ಇನಿಕ್ಲ ಪಿರಾಕ್ದಕಲ್ ಪಾಯ್ಕಾನೆ ಮಲ್ಪುನಗ ಗಲಸೊಂತಿನ ಮರತ ಗ್ರಾನೆಟ್ದ ಅಂಚೆನೆ ಕಪ್ಪು ಕಲ್ಲದ ಕಮೋಡಲು ಮಣ್ಣುದಾಡಿಟ್ಟು ತಿಕ್ಕದಿತ್ತಂಡು. ಇತಿಹಾಸ ತಜ್ಞರು ಈ ಬಗೆಟ್ ಮಾಹಿತಿ ಸಂಗ್ರಹ ಮಲ್ತಿದ್ದಿನೇನು ನಿಖಿಲಿಗೆ ತಿರಿಪಾಯ. ನಿಖಿಲಿಗ್ ಈ ಬಗೆಟ್ ಮಾಹಿತಿ ತಂಡ ಕಮೆಂಟ್ ಮಲ್ಪಲೆ. ತುಳು ಭಾಷೆಡ್ ಇಂಚಿತ್ತಿನ ಮಾಹಿತಿ ಕೊರಡು ಪನ್ಪಿನವು ಎಂಕಲ್ನ ಅಂಗಲಾಪೋ ಅಂಚಾದ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತುಳುತ ಬೆನ್ನಿಗ ಬೆರಿ ಬಲ ಕೊರ್ಲೆ.